ಎಂಕುಲು ಪ್ರಾಕ್ಟೀಸ್ ಆದ ಬೆದ್ರಾಡು ಒಂಜಿ ಫೇಮಸ್ ಒಂಜಿ ರಾಗಿ ಮುದ್ದೆ ಉಂಡು ಪಂಡ ಭಯಂಕರ ಮೂಲು ಅಕ್ಕಿ ರೊಟ್ಟಿ ಬಿಸಿಯಾದ ದೋಸೆ ಸೇವಿಗೆ ಮಾತಲುಂಡು ಅಂಚ ತಿನಿಯರ ಬೈದ ನಿರಂಜನ ಎಸ್ಕೊಂಡ ನಮಸ್ಕಾರ ಅಂಚನೆ ಬೇರೆ ಸೂರಜ್ ಇಲ್ಲ ಅರ್ನ ಬುಧರ್ ಅಂದ ಸೂರಾಜ್ ಸೂರಾಜ್ ಸೂರಾಜ್ಗೆ ಎಂಕುಲು ಬೆದ್ದಾಡು ಪ್ರಾಕ್ಟೀಸ್ ಆದ್ ಸೀದಾ ಅಕ್ಕಿ ರೊಟ್ಟಿ ದಂಚಿ ಬತ್ತಿಂದ ಎಂಕುಲು ಪೂರ ಮರಲೇರುಲ್ಲ ಆಮೇಲೆ ಎಂಕಲ್ನ ಬೇರುಲ್ಲೇರು ಪೃಥ್ವಿಯನ್ನ ಉಳ್ಳೇರು ಅಂಚನೆ ಎಂಕಲ್ನ ಮಾಸ್ಟರ್ ಉಳ್ಳೇರು ಸಂದೀಪ್ ಶೆಟ್ಟಿ ರಾಯ್ ಅಂಚನೆ ನಿರಂಜನ್ ಎಸ್ಕೊಂಡಾನ ನಾಜಿ ಸುಂಟಿ ಇಮೆಟ್ ಮಾಸ್ಟರ್ ಉಳ್ಳೇರು ಇಮೆಟ್ ಪೃಥ್ವಿಯನ್ನ ಉಳ್ಳೇರು ಅಂಚ ಎಂಕುಲು ಬೆದ್ರದ ಒಂಜಿ ಬಾರಿ ಪುಗಾರ್ತದ ರಾಗಿ ಮುದ್ದೆ ಬಾರಿ ಫೇಮಸ್ ಬೆದ್ರದ ಒಂಜಿ ಅಕ್ಕಿ ರೊಟ್ಟಿ ಬಂದ ರಾಗಿ ಮುದ್ದದ ಫೇಮಸ್ ಎಲ್ಲೆತ್ತಡೆ ಬೈದ ಎಂಗಳೊಟ್ಟಿಗೆ ಎಂಬೇರು ವೇಳೆ ನಿಖಲು ಬತ್ತಿದ್ದೆ ಒಂಜಿ ಸಲ ವಿಸಿಟ್ ಕೊರ್ಲೆ ಮುಲ್ಪ ನಮ್ಮ ಬೆದ್ರ ಸ್ವರಾಜ್ ಮೈದಾನದಲ್ಪ ಅಕ್ಕಿ ರೊಟ್ಟಿ ಬೊಕ್ಕ ಅಂದು ಲಾಗ್ ಮಾಡ್ತಂದಲ್ಲ ಬೊಕ್ಕ ರೈಸ್ ಬೆದ್ರ ನಿಖಲು ಬತ್ತಾರ ನಾನು ಬೆದ್ರಾಗ ಬೇತೆ ಬೇತೆ ಕಬಾಬು ನೀರು ದೋಸೆ ಮಟನ್ ಚಿಕನ್ ಲಿವರ್ ಚಿಕನ್ ಸುಕ್ಕ ಅಕ್ಕಿ ರೊಟ್ಟಿ ರಾಗಿ ಸಂಪಾಲ ತಿಂಜಿ ಗ್ಯಾರೇಜ್ ಆಯ್ತು ಇಲ್ಲೇ ಮುಲ್ತುಲೆ ಇಲ್ಲೇ ಬೇರೆ ನಮ್ಮ ಸೆಟ್ರಿ ಸರ್ ನಮಸ್ತೆ ಪೂಲ್ ಹೆಂಗೆ ಸ್ಪೆಷಲ್ ಮಾತುಂಟು ಬಿರಿಯಾನಿ ರಾಗಿ ಮುದ್ದೆ ಹಾಂ ಅಕ್ಕಿ ರೊಟ್ಟಿ ಕಪ್ಪ ರೊಟ್ಟಿ ಕೊಪ್ಪ ರೊಟ್ಟಿ ನಮಸ್ತೆ నేను మీరు తినేరు వైద్యుని మీరు తినేరు వైద్యుని ఎంజా ముందు అక్కి రొట్టి ఎంజా ನಮ್ಮ ಫೇಮಸ್ ಎಂಕುಲು ಕುಡ್ಲಾರ್ದು ಬರ್ತದೆ ಎಂಕುಲ ಮೈನ್ ದನಿಕುಲು ಮೇಲೆ ಎಂಕಲ ಮುಪ್ಪವರ್ಪುನಾರ ಎಂಕುಲು ನಾಟಕದ ಪ್ರಾಕ್ಟೀಸ್ ಆದ ನಾಟಕ ಬಣ್ಣದ ಶಿಲ್ಪ ಮತ್ತು ಅಗಿರೊಟ್ಟಿ ರಾಗಿ ರೊಟ್ಟಿ ಅಕ್ಕಿ ರೊಟ್ಟಿ ತಿನ್ನಿಯಾರ ಕೂಡ ಜನ ಬೈದ್ಲೆ ಹೌಸ್ಫುಲ್ ಆದ್ರೆ ಅದು ಕ್ಯಾಮರಾ ಕವರ್ ಹಿಡಿದಿಲ್ಲ ಇನ್ನು ನೀವು ಬರ್ತೀರಾ ಇಲ್ಲಿ ಯಾವಾಗಲೂ ಬರ್ಬಾರಿ ಭಯಂಕರ ಎಂಚಾಪ ಅಕ್ಕಿ ರೊಟ್ಟಿ ಬರ ಸೂಪರ್ ಸೂಪರ್ ಅಲ್ಲೇ ಜೂಮ್ ಅನ್ಪಡಿಯ ಜೂಮ್ ರಾಗಿ ಮುದ್ದೆ ಅಕ್ಕಿ ರೊಟ್ಟಿ ತಿನ್ನೀರಂದೆ ಬರ್ತಾರೆ ಯಾನು ಎನ್ನ ಅಕ್ಕ ಅಕ್ಕ ಬಾವಿ ನಿಂಚಿ ಅಕ್ಕಿ ರೊಟ್ಟಿ ತಿಂದ್ರೆ ಗುಡ್ಲಾಟಿಗೆ ಬಿರಿಯಾನಿ ಬಿರಿಯಾನಿ ಸ್ಪೆಷಲ್ ಬೇತೆ ಬೇತೆ ಗ್ರೇವಿ ಮಾತುಂಟು ಮೂರು ಚಿಕನ್ ಲಿವರ್ ಮಟನ್ ಸಾರ್ ಮೀನ್ ಸಾರ್ ಚಿಕನ್ ಸಾರ್ ಕೋರಿ ಸಾರ್ ತಲೆ ಮಾಂಸ ಇನ್ನು ವೆಜ್ ನೆಕ್ ಒಂದು ಡಿಮ್ಯಾಂಡ್ ಕಮ್ಮಿ ಅದೇ ಅವು ರೇಷನ್ ಮಲ್ಪ ಪಲ್ಲೆ ಇರ್ನಿ ಸ್ವಲ್ಪ ಊರು ಅಲ್ಪ ಮೂಲೆ ಮೂಲೆ ಮೈ ಸ್ಟೂಡೆಂಟ್ ಅಕ್ಕಳು ಬೈದ ಇರ್ತಲೆ ಬೈಯದ ಪೊರ್ತುಗು ಅಕ್ಕಿ ರೊಟ್ಟಿ ಇನ್ನು ಫೇವರೇಟ್ ಮೂಲು ಮೂಲು ಹೆಂಗೇನ ಉರ್ದೋಸೆ ಬಕ್ಕ ಕೋರಿ ಸುಕ್ಕ ಫೇಮಸ್ ಸೆಟ್ ಆಪ್ ನೀವು ಅಲ್ಪ ದಿನ ಬರ್ಬೋದು ಡೈಲಿ ಬರ್ಬೋದು ಡೈಲಿ ವಾರದೊಂದು 3-4 ದಿನ 3 ದಿನ ಖಂಡಿತ ಬರ್ಬೋದು ನಮ್ಮ ಎಂಕುಲು ಹೊಲ್ತು ಬರ್ಬೋದು ಪ್ರಾಕ್ಟೀಸ್ ಆದ ಮೂಲೆ ಬರ್ಬೋದು ನೇಪಾಳ ಮಾತೆಲ್ಲ ತಿನಿಯರ ಬೈದೇರು ಬೇರೆ ಮೂಲ್ ಬೈಪ ಒಂದುಲ್ಲೇರು ಆಯರಿ ಅವ್ಲು ಬೈಪ ಒಂದುಲ್ಲೆ ಏರೆಗ ಅಮ್ಮಗ ಓ ಈತ ಖರ್ಚು ಮಲ್ತದ ಮೂಲು ಬೈಪ ಒಂದುಲ್ಲೇರಿ ಅವ್ಲು ಬೈಪ ಒಂದುಲ್ಲು ಅಣ್ಣ ಅದು ಊರು ಅಣ್ಣ ಪೊಲೀಸ್ ನಾಗಲು ಬರ ಬರ್ಪಿರತ್ತೆ ತಿನಿಯರ ಸಾರಿ ಯಾರು ಬಿಸಿ ಇಲ್ಲೇರಿ ಪೊಲೀಸ್ ನಾಗಲು ಬರ ಬರ್ಪಿರತ್ತೆ ತಿನಿಯರ ಇಲ್ಲೊಂದು ಅಕ್ಕಿ ರೊಟ್ಟಿ ಫೇಮಸ್ ಅಕ್ಕಿ ರೊಟ್ಟಿ ಉಂಟಾ ಚೂರು ತಲೆ ಮಾಂಸ ಬಂಡೆ ಹಾಗೆ ತರೆ ಚೂರು ಕಮ್ಮಿ ಆಗಿ ಏ ಮಾಡ್ಕಮ್ಮೆ ಇರ್ನದೆತ್ತೆ ಎನ್ನದೆಪ್ಪಲೆ ಮೂಲು ಹಾಂ ವೆಜ್ ಉಂಟು ಚಿಕನ್ ಉಂಟು ಮಟನ್ ಉಂಟು
ಅಣ್ಣ ಹೊರ ಒಳ್ಳೆ ಬರೋಲ್ಲ ಜಸ್ಟ್ ಡೇ ಓಲ್ಲ ತಿಕ್ಕುಜಿ ಬೆದ್ರಾಡು ರಾಗಿ ಮುದ್ದೆ ಭಯಂಕರ ಫೇಮಸ್ ಮೂಲು ರಾಗಿ ಮುದ್ದೆ ನೆಕ್ಕು ಗ್ರೇವಿ ಮಟನ್ ಚಿಕನ್ ಅದೇ ಬೆದ್ರ ನಮ್ಮ ಮಾರಿಗುಡಿ ಟೆಂಪಲ್ ದಲ್ಪ ಫ್ರೆಂಟ್ ಉಂಡು ಬೆದ್ರಾಗಿ ಏರಾಂಡಲ್ಲ ಬೈಯದ ಬರ್ತು ಬತ್ತಾರ ನನ್ನ ಹೊರ ವಿಸಿಟ್ ಕೊರ್ಲೆ ಫುಡ್ ಬಾರಿ ಶೋಕಾಪುನು ಮುಲ್ತ ಎಂಕುಲು ಬರ್ಪ ತುಲೆ ಜನ ತುಲೆ ಎಂಕುಲು ಪ್ರವೀಣ್ ಮರ್ಕಮೆ ಎಂಕುಲು ಪ್ರಾಕ್ಟೀಸ್ ಆದ ಓಲ್ಲ ಪೋಪುಜಿ ಬೆದ್ರಾಡು ಮಲಮಲ್ಲ ಹೋಟೆಲ್ ಇತ್ತನಲ್ಲ ಎಂಕುಲು ಬೈಯದ ಪೊರ್ತುಕು ಇಡೇಗೆ ಬರ್ಪುನು ತಿನಿಯಾರೆ ಅಕ್ಕಿ ರೊಟ್ಟಿ ಉಂಡು ಮರ್ಕಮ ಇರ್ನ ಫೇವ್ರೇಟು ಎನ್ನ ಅಕ್ಕಿ ರೊಟ್ಟಿ ರಾಗಿ ರೊಟ್ಟಿ ಚಿಕನ್ ಪುಳಿ ಮುಂಚಿ ಸೂಪರ್ ಆಪುನು ಸುಕ್ಕ ಬಿಲ್ ಇರೇ ಕೊರ್ಪಣ ಬಿಲ್ ಬಗ್ಗೆ ಯಾನ್ ಬರೋದು ಈಗ ಮರ್ಕಮ ನಿರಂಜನ್ಗೆ ಹೋಗಿ ಇಷ್ಟ ಮೂಲ ಹೋಗಿ ಇಷ್ಟ ಧರ್ಮತಿಕ್ನ ಪೂರ ಇಷ್ಟ ಮಣ್ಣು ತಿನ್ನಿ ಮಂಡ್ಯ ಮಾಸಾಗೆ ಕೊಂಚ ಇಂದು ಕೊಡ್ಲಿ ಜಿಂಜರ್ ప్రపంచోడు ఖాళీ పొన్నులే తినిపోన వ్యక్తి వండండి ఆనులే కంట అవును అనేది ఇట్టుతులే ఎంపేరు అవును ಜಿಂಜದ್ ಕೊರ್ಪಾರ ಆಗ್ಲಿ ಯಸ್ ಯಾ ಆರೊಂದು ಆರ್ ಸಿ ಬಿ ತಗೊಳ್ಳು ಕಪ್ಪು ತೆರ್ಸ್ಲಿಕ್ಕೆ ತೆರ್ತೀರ ತುಲೆ ಅಕ್ಕಿ ರೊಟ್ಟಿ ತುಲೆ ಇತ್ತೆ ಎಂಚ ಕಾವಲಿಗೆ ಪೂರ್ತು ಸೂಪರ್ ಟೇಸ್ಟ್ ಮಾತೆಲ್ಲ ಬಲ್ಲೆ ಬೆದ್ರ ಕುಟ್ಲಾದ ಬರ್ಕ ಮಂಡತೆ ಅಕ್ಕ ಬಾವ ಚಟ್ರೆ ಇನ್ನ ಬುಧಾರ್ ಬಲ್ಲೆ ಅಶೋಕ್ ಶೆಟ್ಟಿ ಬೆದ್ರದ ಅನ್ನದಾತೆ ತುಲೆ ಓಡೆ ಮುಟ್ಟೆ ಎಡ್ಡೆ ಬಂದಾಗ ಕೊಡ್ದು 5 ನಿಮಿಷದ ಮೇಲೆ ಖಾಲಿ ಒಂದು ಬರ್ತನೆ ಎನ್ನ ಮರ್ಕಬೇಕು ತುಲೆ ಮೇಲೆ ತಿನ್ನೋದಿಲ್ಲ ಪೂರ ಭಾರಿ ಖುಷಿ ಬೇರೆ ಖಾಲಿ ಒಂದು ಬರ್ತನೆ ನಿಂಗೆ ಬಿರಿಯಾನಿ ಹಾಯ್ ಗಾಯ್ಸ್ ಹೇಗೆ ಸೂಪರ್ ಆಗಿದಲ್ಲ ನಿಮ್ಮ ಹೆಸರು ಎಂತ ಸಿರಿಲ್ ಎಲ್ಲಿ ಊರೆಲ್ಲಿ ನಮ್ದು ರಾಯಚೂರ ಇಲ್ಲಿಗೆ ಫುಡ್ಡಿಗೆಲ್ಲ ಸೆಟ್ ಆದ್ರೆ ಇಲ್ಲಿ ಎಂತ ಮಾಡುದು ಐಟಲ್ ಎಲ್ಲ ನಿಮ್ಮ ಹೆಸರು ಅಜಿತ್ ನೀವು ಹೀರೋ ಆಗ್ಬೋದು ಮಾರೆ ಹೀರೋ ತರ ಇದ್ದೀರಿ ದಿಗಂತ ಆಗಿ ಇವತ್ತು ಅವ್ರು ಊಟ ಮಾಡೋದಿಲ್ಲ ಅಂತಲ್ಲ ಅವ್ರು ನೋಡಿ ಅವ್ರು ಒಬ್ಬರೇ ತಿಂತಿದ್ದಾರೆ ಹಾಯ್ ಸರ್ ಒಬ್ಬರೇ ತಿನ್ನೋದು ಹೌದಾ ಹಾಗೆ ಲೆಜೆಂಡ್ ನೀವು ಯಾವ್ದು ಅದು ಬಿಡಿ IPL ಅಲ್ಲಿ ಯಾವ್ದು ನಿಮ್ದು ಫೇವ್ರೆಟ್ ಟೀಮ್ ಯಾವ್ದು ನೋಡ್ದಿಲ್ಲ RCB ಯಾರಿಲ್ಲ ಇದರಲ್ಲಿ ಯಾರು RCB ಯಾರು ಎಲ್ಲ RCB ಎಲ್ಲ RCB ಅಲ್ಲ ಪೂರ RCB ಅದ ನಿಗ್ಲೆ ತುಳು ಬರ್ಪುಣ ಪೂರ ರಾಯತುಲೆ ಒಂಜಿ ಖುಷಿದ ವಿಷಯದ ಪನಗ ರಾಯಚೂರ್ದು ಬಸದು ತುಳುನು ಕಲ್ತದೇರು ತುಳು ಭಾಷೆಗೆ ಎತ್ತು ಮಹತ್ವ ಥ್ಯಾಂಕ್ ಯು ಬ್ರೋ ತುಳು ನಂಜಿ ಯಾತು ಶೋಕರು ಪಾತಿರಲ್ಲ ಇನ್ನು ಪುದರ ಈರೆ ಕಲ್ಪದಿನ ತುಲೆ ಬೊಕ್ಕೊಂಜಿ ವಿಷಯ ಬೇರೆಗೆ ತುಳು ಗೊತ್ತುಂಡು ಬೇರೆಗೆ ತುಳು ಭಾಷೆನು ಮುಕ್ಳೆ ಪೂರ ಕಲ್ಪದೇರು ಇತನಿಗೆ ತುಳು ಪೂರ ಭಾಷೆ ಗೊತ್ತಾಗ್ಬಿಡು ಪಾತಿರ್ನ ಬರ ಕ್ಲಿಯರ್ ಏತು ವರ್ಷ ಬತ್ತು ನಿಖಲ್ ಊರ ಓಕೆ ಬೇರೆಗ ಸಾರಿ ಮುಕ್ಕಳು ಪೂರ ಸೇರ್ದು ತುಳುನು ಕಲ್ಪದೇರು ಒಕ್ಕ ತುಳುತ್ತ ದಾದ ಬಂಡ ಬೇತ ಏರ್ಲ ಬತ್ತನ ತುಳು ರಪ್ಪ ಕಲ್ಪೇರು ತುಳು ಭಾಷೆಗೆ ಆತೊಂಜಿ ಪವರ್ ಉಂಟು ಅದೇ ತುಳು ಮಾತಾಡ್ ಈಗ ತುಳು ಎಲ್ಲ ಅರ್ಥ ಆಗ್ತದೆ ಪೂರ ಭಾಷೆ ಅರ್ಥ ಮಾತಾಡಿ ನಿರ್ನಲ್ ಅರ್ಥ ಎದುರಕ್ಕೂ ನಿರ್ನಲ್ ಗೊತ್ತಾಗ ತುಳುಟ್ಟು ಒಂಜಿ ಫೇವ್ರೇಟ್ ಓ ಡೈಲಾಗ್ ಪಲ್ಲೆ ತುಳುತ್ತ ನೆರಡೆ ಇರಕ್ಕೆ ನೆರ್ಪುಣ ಫ್ರೆಂಡ್ಸ್ ಆಗ ತುಳುಟ್ಟು ತುಲೆ ನೆಟ್ ಬೀಪ್ ಸೌಂಡ್ ಬಾರ್ಡ್ ಆಪುಂಡು ಬ್ಯಾವರ್ಸಿ ಮೂರ್ಸದ್ ಬರ್ತೀನಿ ಥ್ಯಾಂಕ್ ಯು ಬ್ರೋ ಎಂಜಾಯ್ ಥ್ಯಾಂಕ್ ಯು ಶೇರ್ ಮಾಡ್ತೇನೆ ಓಕೆ ಜಸ್ಟ್ ಬರ್ಬೇಕೆ ಹಾಯ್ ನಿರಂಜನ್ ಎಸ್ಕೊಂಡಾನ ಅಲ್ಲ ಮರ್ಕ ಮೇಲೆ ಕಣೆ ಪನ್ ಪೇರ್ದೆ ಫಾಸ್ಟ್ ಬನ್ಲಿ ಅವರ ಅವು ಬನ್ಲೆ ಫಾಸ್ಟ್ ಫುಡ್ ಬನ್ಲೆ ತುಲೆ ಖಾಲಿ ಮರ್ಕಮೆ ಖಾಲಿ ಫುಡ್ ಪುದಾರ್ ಪಂಡದ್ದು ಮೇರ್ಲ ಪನ್ ಪೇ ಪನ್ಲೆ ಪಲ್ಲೆ ಫುಡ್ ಬನ್ಲೆ ಮೇರ್ಲೆ ಕಣೆ ಬೇರೆ ಪನ್ ಪೇರು ಪಲ್ಲೆ ಒಂದು ನಿಮಿಷ ಇಂದ ಅವಲ್ಲಿ ಮರ್ಲೆ ತಿಂದ ಅಲ್ಲ ಅವನು ಬೇಗ ಬನ್ನಿ ಧರ್ಮ ಕೊರ್ಕೊಂಡು ಒಂದು ನಿಮಿಷ ಫ್ರಂಟ್ ಕ್ಯಾಮರಾ
ಸುಮಾರು ಪಲ್ಲೆ ಅವು ಫುಡ್ದ ಅಕ್ಕಿ ರೊಟ್ಟಿ ಸಾದ ದೋಸೆ ರಾಗಿ ರೊಟ್ಟಿ ನೀರು ದೋಸೆ ಸೇಮದಡ್ಡಿ ಪರೋಟ ಬಿರಿಯಾನಿ ಇರಾಗ ಫುಡ್ದ ಪನಿಯರ ಬಂಗಾಪುಂಡ ಈ ಜನ ನಾನು ಬೇಲೆಗಿದ್ದಿಲ್ಲ ನೇ ಪನ್ಪೇರ್ತಲೆ ನಿನ್ನೆ ಹೆಂಚಿನ ಹೆಂಗೆ ಮತ್ತೊಂಡು ಒಂಜು ವೇಳೆ ಅದದು ಒಂಜು ವೇಳೆ ಈರ್ ಲೇ ಒಂಜು ವೇಳೆ ಇರ್ನ ಮೂಲು ಶಾಪುಡು ಬೇರೆ ಬೇಲೆಗೆ ತೀರ್ನ ಎಂಚ ಪನ್ಪೇರು ಒಂದು ನಿಮಿಷ ಬೇಲೆ ದಿನ ಅಂದತ್ತು ಎಂಜಿನ ಮಾತ ಉಂಡು ಬಂದಾಗ ಅಂಬಡೆ ಸೆಟ್ಟಂಬರೆ ಒಡ ಇಡ್ಲಿಯೋಡ ತೂತೋಡೆ ಮೆದುವಡೆ ಮೊಸರು ತೈರು ಓಡಿ ಬೆಲೆ ನೀರ್ಬಜೆ ಪುಲ್ತಾಜಿ ಒಲ್ತಾಜಿ ಫ್ಲಾಶ್ ಬಜೆ ಎರಿಂಕೊಡಿ ಕಾಯ್ಪುಡಿ ಪಡೆದು ಜಿಗಿಜು ಅದನ್ನು ಜೋಮಡಿ ದೋಸೆ ತುಪ್ಪ ದೋಸೆ ಮಸಾಲೆ ದೋಸೆ ನೀರು ದೋಸೆ ಉರ್ದು ದೋಸೆ ಮೆತ್ತ ದೋಸೆ ನೀರು ದೋಸೆ ಮುದ್ದು ದೋಸೆ ಸಾದ ಗೋಧಿ ದೋಸೆ ರೋಸೆ ನೀರು ಸಾದ ರೈಸ್ ವೈಟ್ ರೈಸ್ ಬಾಲ್ ರೈಸ್ ಚಿಕನ್ ಚಿಕನ್ ಕರಿ ಚಿಕನ್ ಸಾಂಬಾರ್ ಚಿಕನ್ ಸಾಂಬಾರ್ ಚಿಕನ್ ಬಿರಿಯಾನಿ ಚಿಕನ್ ಕಬಾಬ್ ಚಿಕನ್ ಆದಮ ಚಿಕನ್ ರೈಸ್ ಚಿಕನ್ ಡ್ರಮ್ ಚಿಕನ್ ಬೂಟು ಚಿಕನ್ ತೆತ್ತು ತೆತ್ತು ಚಾಂಪಲ್ ಚಾಂಪಲ್ ಚಿಕನ್ ಬಿರಿಯಾನಿ ಮಟನ್ ಬಿರಿಯಾನಿ ಹೋಲ್ ಬಿರಿಯಾನಿ ಸೆಟ್ರ ಉಂಟಾಗು ಮತ ಅಲ್ಲಿಂದು ಮರ್ಲಿ ಏನನ್ ಬರ್ತದೆ ಸಾಧಾರಣ ಹನುಮಾನ್ ಫಾಸ್ಟ್ ಫುಡ್ ರಾಗಿ ಮುದ್ದೆ ಬಿಸಿ ಬಿಸಿ ಅಕ್ಕಿ ರೊಟ್ಟಿ ಇಸತ ಗುಪ್ಪಿ ಹತ್ತೆ ಗೋಲಿ ಸೋಡಾ ಅದು ನಿಖಿಲೆ ಚೂರು ನಾಲ್ ಮಂಡೆ ಚೊನ್ನ ಮಾರೆ ನೆಟ್ಟದಾದೆ ದುದಾದೆ ಸಾಧು ರಾಗಿ ಕೊಡ್ಲೆ ಒಂದು ರಾಗಿ ಜ್ಯೂಸ್ ಸೂಪರ್ ಉಂಟು ರಾಗಿ ಕಾಸಿನ ನಮ್ಮೆ ಕೊರ್ಪೇನಾ ಮೂಲ ಬಕ್ಕ ಪೂರ ಈತು ಪೂರ ತಿಂದದು ಒಂಜು ವೇಳೆ ಹೀಟ್ ಆನಂದ ತಂಪುದ ವ್ಯವಸ್ಥೆ ಎಲ್ಲ ಉಂಡು ರಾಗಿ ಜ್ಯೂಸ್ ಉಂಡು ರಾಗಿ ಮುದ್ದೆ ಉಂಡು ರಾಗಿ ಮುದ್ದೆ ಉಂಡು ದೋಸೆ ಅಂದೇ ಸರ್ ನಿನ್ನೆ ಟಚ್ ಮಾಡಿ ಡಿಸ್ಪ್ಲೇ ಮಾಡು ರಾಗಿದ ಅಂದ್ರೆ ಅಲ್ಲೇ ರಾಗಿ ಜ್ಯೂಸು ಎಡ್ಡೆ ಉಂಡು ನೀನು ಒರಿಯ ತಿನ್ಪುಣ ನೀನು ಒರಿಯ ತಿನ್ಪಣ ನೀನು ರಿಲೇಷನ್ ಅಲ್ಲ ಆಗ ಬಕ್ಕ ಲಾಸ್ಟ್ ಸುಡುಕು ನಮ್ಮ ಬಂದು ಮುಂದೆ ಎಂಜಾಯ್ ಎಲ್ಲಿ ಬಿಸಿಲಿಲ್ಲ ఏందే ముందు వీడియో కూడా తింటాను 26,000 బ్రైట్ అవుతుంది రికార్డింగ్ ఉంది చూడండి రెడ్ బటన్ ఏమన్నా బ్రైట్ మొబైల్ ఏమన్నా బ్రైట్ అవుతా రెడ్ అవుతారా ರೆಕಾರ್ಡಿಂಗ್ ಮೂಲೆಯಲ್ಲಿ ರೆಡ್ ఉంది ಅವಳು ರೆಡ್ ఉంది ಅಣ್ಣ ರೆಡಿಯಾ ಬರ್ತೀರಾ ಮರಕ ಮೇತ ತಿನ್ನಲೇತಾ ಬ್ಲಾಗ್ ಮಾಡ್ಕೊ ಏತ್ ತಿನ್ನಲೇತಾ ಕಾಸು ಕೊಟ್ಟು ನಾನು ತಿನ್ನ ಬನ್ನಿ ಸೂಪರ್ ಅಕ್ಕಿ ರೊಟ್ಟಿ ಚಿಕನ್ ಸುಕ್ಕ ಬಾರಿ ಸೂಪುಂಡು ಬಾರಿ ಟೇಸ್ಟ್ ಅದೇ ಅವ್ರು ರೆಡಿ ಜನ ರಿಲೇಷನ್ ಅದಾವ ಉಪ್ಪರ್ ಹಾಕು ನಾಟಿ ಸೂಪರ್ ಮೆಲ್ಲ ಇರೇಗೆ ಯಾವ ಫುಡ್ ಹೇಗಾಗಿದೆ ಸೂಪರ್ ಆಗಿದೆ ನೋಡಿ ಸೆಕೆಂಡ್ ರೌಂಡ್ಗೆ ಬಂದ್ರಿ ಫಸ್ಟ್ ಇನ್ನಿಂಗ್ಸ್ ಆಯಿತು ಸೆಕೆಂಡ್ ಇನ್ನಿಂಗ್ಸ್ ಓಕೆ ಮಾತಾಂಡು ಪೂರ ಬಲೆ ಬೆದ್ರ ಹನುಮಾನ್ ಫಾಸ್ಟ್ ಫುಡ್ ನಮ್ಮ ಮಾರಿಗುಡಿ ಟೆಂಪಲ್ ತಲ್ಪನೆ ಉಂಡು ಅವರ ಬೆದ್ರ ಬತ್ತನ ಬಯ್ಯದ ಕೊಡ್ತು ಬಲೆ ಬೇತೆ ಬೇತೆ ರೀತಿಯ ದೋಸೆ ಅಕ್ಕಿ ರೊಟ್ಟಿ ಮುದ್ದೆ ಬೊಕ್ಕ ಐಕದಕ್ಕ ಬೋಡನ ಗ್ರೇವಿ ಬೊಕ್ಕ ಫಾಸ್ಟ್ ಫುಡ್ ಬೊಕ್ಕ ಚಿಕನ್ ಸುಕ್ಕ ಲಿವರ್ ಪೂರ ಉಂಡು ಎಂಚಿನ ಮಾತಾಡು ಬೇತೆ ಬೇತೆ ಊರುರ್ದು ಪೂರ ಬರ್ಪೇರು ಮುಲ್ಪದ ಬೆದ್ರದ ಹಾಸ್ಟೆಲ್ ಜವನೀರು ಅಂಚೆನೆ ಮೈಟ್ ಸ್ಟೂಡೆಂಟ್ ಪೂರ ಬರ್ಪೇರು ಚಿಕನ್ ಬಿರಿಯಾನಿ ಉಂಡಿಗೆ ನೀರೋದ ಬಂದೆ ಎಣ್ಣೆ ಉಂಟು ಚಿಕನ್ ಬಿರಿಯಾನಿ ಕಬಾಬ್ ಕೊಲ್ಲಿವಾಡ ಹಾಂ ತಲೆ ಮಾಂಸ ಇರ್ನೋ ಫೇವ್ರೇಟ್ ಅರ್ನ ಇಲ್ಲ ಇರ್ನ ಇಲ್ಲ ಇಲ್ಲ ಪೂರ ಪೋಯಕ್ಕೆ ಇರುತ್ತೆ ಲಾಸ್ಟ್ ತಿನ್ಬಿಡು ಇಂದೆ ಮೇರೆ ತೆಲಿಕೆಡೆ ಗೊತ್ತಾಗ್ಬಿಡು ಅಶೋಕ್ ಫುಡ್ ಉಂಡು ಮಾತಾಡು ಪೂರ ಬಲೆ ಬೆದ್ರಗೊರ ವಿಸಿಟ್ ಕೊರ್ಲೆ ಅಶೋಕ್ ಶೆಟ್ರನ ಫಾಸ್ಟ್ ಫುಡ್ ಗೊರ ವಿಸಿಟ್ ಕೊರ್ಲೆ ಜಿಂಜರ್ ಸರ್ಬತ್ತ ಅಣ್ಣ ಥ್ಯಾಂಕ್ ಯು ಮಾತ ಬಲೆ ಮಾತ ಬಲೆ ಥ್ಯಾಂಕ್ ಯು